back to the channel. Rakshitulu talks gu ಮಾತ್ರೆಗಳ ಸ್ವಾಗತ. ಇನ್ನು ನಾನು ಇಂಚಾಪಿದ್ದಾರ್ದೇನು ಔಟ್ಫಿಟ್ ಇಂಚ ಉಂಡು ಟುಡೇ ಒಂಜಿ ಡಿಫ್ರೆಂಟ್ ಆದಿನ ಒಂಜಿ ವ್ಲಾಗ್ ಮಲ್ಪುಗ ಪಂದು ಒಂಜಿ ಪ್ಲೇಸ್ಗೆ ಪೋಂದುಲ್ಲ. ಸೊ ಆ ಪ್ಲೇಸ್ದ ಬಗ್ಗೆ ಒಂಜಿ ಬ್ಲಾಗ್ ಮಲ್ಪುಡು ಪಂದುಲ್ಲ ಅವು ನಿಕ್ಲಿಗ್ಲ ಇಂಟ್ರೊಡ್ಯೂಸ್ ಮಲ್ಪುಡು ಪ್ಲೇಸಿನ. ಸೊ ಅಂಚಾದಿ ಅನ್ಪಿದಾರ್ದೆ. ಸೊ ಬೇತೆ ಒಂಚೂರು ಬೇಲೆ ಇತ್ತುಂಡು. ಸೊ ಐಕಾದು ಪೋಂದುಲ್ಲ ಐತೊಟ್ಟು ಗೌಲ ಬೇಲೆ ಮುಗಿಪದ್ ಬರ್ಕ ಪಂದೆ ಅನ್ ಪೋಂದುಲ್ಲ. ಸೊ ಇನಿ ಡೇ ಬತ್ತದು ವಿಡ್ನೆಸ್ಡೇ ವ್ಲಾಗ್ನ ಮಲ್ತೊಂದುಲ್ಲ. ಇನಿ ತಿಂಡಿ ಬತ್ತದು ಪಲಾವ್ ಮಲ್ತಿತ್ತೆ. ಸೊ ಐತೆ ಪಿದಾಡ್ಗ ಲೇಟ್ ಆ್ಯಂಡ್ ಮಸ್ತ್ 11 ಆಂಡು ಆಲ್ರೆಡಿ ಮಸ್ತ್ ಪಿದಾರ್ದು ಏನು ಅನ್ಪಂಡ ಈ ಸೋನು ಉಲೈಡ್ ಕುಲ್ದೋಲು ಪಿದೇ ಬರೋದು ಇಜ್ಜೋಲು ಬೀಗ ಪಾಡೋಡತ್ತ ಮಸ್ತ್ ಪೊರ್ತು ಕಾತು ಸುಸ್ತಾದ ಪೋಣಿಂಗ್ ಕಾಲೇನು ಪಿದೇ ಪಡ್ರ ವಾ ಕೋಲ್ ಪತ್ತನಲ್ಲ ಪಿದೇ ಬರ್ಪುಜೋಲು ವಾ ಮೀನು ಪತ್ತನಲ್ಲ ಪಿದೇ ಬರೋದು ಇಜ್ಜೋಲು ಅಲ್ಲಿ ಪ್ರೆಗ್ನೆಂಟ್ ಆತ ಲಕ್ಕರ ಉದಾಸೀನ ನಂದು ನನಗೆ ಗೊತ್ತಿಜ್ಜಿ. ಸೊ ಪದಾಡಿಟ್ಟು ಜತ್ತಿನಲ್ಲಿ ಬೈದ್ನೇ ಇಜ್ಜಿ ಇದು ಪೊರ್ತಾಂಡು ಹೆಂಗೆ ಅರ ಸಾಹಸ ಮಂತದು. ಸೊ 11 ಗಂಟೆ ಅಂಡು ಐತೆ ಬೇಗ ಪಿದ್ದೋಡು ಇನಿ ವಾ ಪ್ಲೇಸ್ಗೆ ಪೋಪೆ ಆ ಪ್ಲೇಸ್ದ ವಿಶೇಷತೆ ಇಂಚಿನ ಪೂರೆಲ್ಲ ನಿಗಲೊಟ್ಟಿಗೆ ನೀನು ಶೇರ್ ಮಲ್ಪೆ. ಸೊ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ಹೇ ಗಾಯ್ಸ್, ಇನಿ ನಮ್ಮ ಆನೆಕೆರೆ ಬಸದಿಡುಲ್ಲ ಆನೆಕೆರೆ ಮಾತೆರ್ಲ ತೂದಿಪ್ಪುವರು ಆಯ್ತಾ ಪಿರಡ್ದು ಪೊಸತ್ತಾತಿನ ಬಸದಿ ಎಲ್ಲ ತೂದಿಪ್ಪುಜರು. ಸೊ ನಮ್ಮ ಇನಿ ಆನೆಕೆರೆ ಬಸದಿಗೆ ವಿಸಿಟ್ ಮಲ್ಪುಗ ಪಂದಿಯಾನ್ಲ ಅಮ್ಮಲ ಬೊಯ್ದ. ಸೊ ತುಲೆ ಪಿದೈಡ್ ವ್ಯೂ ಇನಿ ಓಪನ್ ಇಜ್ಜಿ ಆಂಡಲ್ ನಮ್ಮ ಪಿದೈಡ್ದು ತೂದು ಪೋಕಂದು ಬೊಯ್ದ. ಸೊ ಆಯ್ತಾ ಫುಲ್ ವೀಡಿಯೋ ಪಾಡುವೆ ಪಿದೈದು ವ್ಯೂಸ್ ಮಾತಾ ಪಾಡುವೆ ತೂದು ಎಂಜಾಯ್ ಮಾಡಿ ಗಾಯ್ಸ್. ನಮ್ಮ ತುಲೆ ಇನ್ನು ಓಲ್ ಬೈದ ನಮ್ಮ ಆನೆಕೆರೆ ಬಸ್ತಿಗೆ ಜೋರುಲೆ ನಮ್ಮ ಆನೆಕೆರೆ ಬಸ್ತಿಗೆ ಹೋದ ಆನೆಕೆರೆ ಬಸ್ತಿಗೆ ಬೈದ ದುಂಬು ಫ್ರೆಂಡ್ಸ್ ದುಂಬು ಒಳ್ಳೆ ಇದಲ್ಲ ತೂವರಿಚ್ಚಿ हलेत ನಾವು ವಿಡಿಯೋ ಕಟ್ತಾನೆ ಹಲೇತ ತಕಾಚ್ ಏ ಹಳ್ಳಲ್ಲ ಕೈಸ್ ಮೂಲ್ತಿಲೆ ಒಂಜತ್ತು ರಡ್ಡತ್ತು ಮೂಜತ್ತು ನಾಲತ್ತು ಓ ಬಂದ್ಬಿಡ್ಗ ಯಬ್ಬ ಏತ್ತು ಬಾತ್ಕೊಳ್ಳಿ ಫ್ರೆಂಡ್ಸ್ ಹಂಗಳ ಎಕ್ಕವಳ ಉತ್ಕಂತ ಇಲ್ಲಲ್ತೆ
ಗಾಯ್ಸ್, ಈ ಆನೆಕೆರೆ ಬಸ್ಸದಿ ಕಾರ್ಕಳ ಬಸ್ ಸ್ಟ್ಯಾಂಡ್ ಹಿಡ್ದು ಎಕ್ಸಾಕ್ಟ್ ಅದೊಂಜಿ 2 ಕಿಲೋಮೀಟರ್ ಇಪ್ಪು. ಸೊ ಆನೆಕೆರೆ ಬಸ್ಸದಿ ಮಾತೆಲ್ಲ ತೂದಿಪ್ಪುವರು ಪಂಡ ಪರತ್ ಆನೆಕೆರೆ ಬಸ್ಸದಿಕ್ಲ ಇತ್ತೆ ಪೊಸಟಾಯಿನ ಆನೆಕೆರೆ ಬಸ್ಸದಿಕ್ಲ ಮಸ್ತ್ ಡಿಫ್ರೆಂಟ್ ಉಂಡು, ಡಿಫ್ರೆಂಟ್ ಆದ ಕಟ್ಟಿದ್ದಾರೆ. ಸೊ ನಮ್ಮ ಪೋನಾಗ ಆಲ್ರೆಡಿ ಪದ್ರಾಡ್ ಅರೆ ಆದಿತ್ತುಂಡು. ಸೊ ಅಂಚಾದು ಅವಳು ಬಂದಿತ್ತು ಓಪನ್ ಇತ್ತೀಜಿ. ಸೊ ಪಿದಾಯ್ರ್ದೆ ತೂದು ಬರ ಪಂಡೇರು. ಸೊ ಕ್ಲೋಸ್ ಮನ್ಪುನ ಟೈಮ್ ಆಂಡ್ ನಮ್ಮ ಪೋನಾಗ. ಸೊ ಬೇಗ ಪೋದು ತೂದು ಬಲ್ಲೆ ಪಂಡೇರು. ಸೊ ಅಂಚದು ಕೆಲವು ಕಡೆಟ್ ವಿಡಿಯೋ ಕೆಲವು ಮಿಸ್ ಆತುಂಡು. ಬಟ್ ಪೂರೆಲ್ಲ ಆಲ್ಮೋಸ್ಟ್ ಕ್ಯಾಪ್ಚರ್ ಮಂದೆ ಮೀನು ದಾವಡ್ ಅಥವಾ ಫುಲ್ ಒಂದೇ ತಾವಡ್. ಕೆಲವರ ಕ್ಯಾಮರೆಲ್ಲ ಬ್ಲರ್ ತೋಜೊಂದಿತ್ತಂಡು, ಕೆಲವರ ಮಸ್ತ್ ಕ್ಲಿಯರ್ ಇತ್ತಂಡು. ಸೊ ಅಂಚಾದ ಮೂಲ್ ಪೂರ ಬೆಸ್ಟ್ ಪ್ಲೇಸ್ ಪಂಡ ಬೆಸ್ಟ್ ಪ್ಲೇಸ್ ಈ ಫೋಟೋಗ್ರಫಿಗೆ ಆವಡ್ ಅಥವಾ ಫೋಟೋಶೂಟ್ ಮಲ್ಪರೆ ಪೂರ ಬೆಸ್ಟ್ ಪ್ಲೇಸ್ ಒಂದು ಪೂರ ಎಂಕ್ಲೆಗ್. ಆಲ್ಮೋಸ್ಟ್ ನಮ್ಮ ಹನ ಕಾರ್ಲಾಡು ಇತ್ತೆ ಮಸ್ತ್ ವಿಸಿಟ್ ಮಲ್ಪನ ಪ್ಲೇಸ್ ಆತಂಡು. ಆಲ್ರೆಡಿ ನಮ್ಮನ ಗೊಮ್ಮಡ ಬೆಟ್ಟ ಅಂಚನೆ ಈ ಚತುರ್ಮುಖ ಬಸದಿ ಅಂಚನೆ ಕೋಟಿ ಚೆನ್ನಯ್ಯ ಪಾರ್ಕ್ ಐತೊಟ್ಟಿಗೂ ಇಂದಲ ಆನೆಕೆರೆ ಬಸದಿ ಫೇಮಸ್ ಇತ್ತಂಡು. ಬಟ್ ಈ ಪೊಸತ್ ಕಟ್ಟಿ ಬೊಕ್ಕ ಒಂದು ನಲ್ಲ ಫೇಮಸ್ ಅಂಡ್. ಸೊ ಮುಲ್ತ ಗಾರ್ಡನ್ ಅವಡ್ ಅಥವಾ ಪೂತ ಗಾರ್ಡನ್ ಅವಡ್ ಪೂರ ಸೋಪುಂಡು. ಮಸ್ತ್ ಶೋಕದ ಕಟ್ಟದೇರು ಮಾತ್ರ ಯಾನು ವಿಸಿಟ್ ಮಂದಿತ್ತೀಜಿ ಫಸ್ಟ್ ಟೈಮ್ ವಿಸಿಟ್ ಮನ್ಪುನು ಇದೇ ಒಂದು ಬಸ್ತಿಗೆ. ಹೆಂಗೆ ಮಸ್ತ್ ಆಸೆ ಇತ್ತು ಬರೋಡು ಬಂದು. ಸೊ ಬರ್ರ ಒಂದಿತ್ತೀಜಿ. ಸೊ ಇನಿ ಟೈಮ್ ಬರ್ತೇನೆ ಬರ್ರಿಗೆ. ಸೊ ಅಂಚದು ಇನಿ ಬತ್ತೆ ಯಾನ್ಲ ಅಮ್ಮಲ. ಸೊ ಬೇತೆ ಕಡೆ ಹಿಂಗೆ ಕಂಪ್ಯೂಟರ್ಗೆ ಚೂರು ಇನ್ಫಾರ್ಮೇಷನ್ ಕೇಂದ್ರ ಪೋರಿತ್ತೇನೆ. ಸೊ ಅಂಚದು ಬರ್ನಂಗೆ ಲೇಟ್ ಅಂಡ್. ಸೊ ವಾಯ್ ಬೊಕ್ಕ ಬರ್ತದು ಅಲ್ಪದ ನಾಗದೇವಿರಿ ಪೊಡು ಅಂಚನೆ ಬೇತೆ ಕ್ಷೇತ್ರಪಾಲ ದೇವಿರಿ ಇಲ್ಲೇರು ಸುಮಾರು ಗುಡಿ ಮಾತ ಇತ್ತಂಡು. ಐಕ್ ಮಾತ ಕೈ ಮುಗಿದು ಸೊ ಅಲ್ಪದ ಪಿದೈದ ವ್ಯೂ ಮತ್ತು ತೂದು ಎಂಜಾಯ್ ಮಾಡ್ತಾ. ಸೊ ದಯಪನ ಜಾಸ್ತಿ ಅಲ್ಪ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಆಯ್ಜಿ ಅದೇ ಕ್ಲೋಸ್ ಮಾಡ್ತೀನಿ ಪೊಡ್ತಾನೆ ಇಂಕ್ಲಿಗೋಸ್ಕರ ಕಾತು ಮಾಡ್ತೀವಿ. ಸೊ ಅಂಚದು ದೊಮ್ಮುಂಡು ತುಲೆ ಗಾಯ್ಸ್ ಐತೊಟ್ಟಿಗೂ ಪಿರಾಡ್ಲ ವ್ಯೂಸ್ ತುಲೆ ಕೆರೆ ಮಾತ ಮೂಡುಂಡು ಸುಮಾರು ಅಮ್ಮಲ ವೈದ್ಯರು. ಸೊ ನೆಕ್ಸ್ಟ್ ಏನು ನಿಕ್ಲಿಗೆ ತಿಕ್ವೆ ನೈಟ್ ವ್ಯೂ ಪಾಡ್ವೆ ಆನೆ ಒಂದು ಓಪನಿಂಗ್ ಇತ್ತಂಡು ಆನೆಕೆರೆ ಬಸದಿ ಅಪ್ಪಾಗ ಮೇರ್ ವೀಡಿಯೋ ಮಂತಿದ್ದೀನಿ ಕ್ಯಾಪ್ಚರ್ ಎನ್ನ ಮೊಬೈಲ್ ಇತ್ತಂಡು. ಸೊ ಅಂಚದು ಆನಿಲ ಎಂಕ್ ಪೋರ ಆದಿತ್ತೀಜಿ. ಸೊ ಮೊಕುಲ್ ಪೂರ ಬೋದಿತ್ತೀರ ನನ್ನ ಫ್ರೆಂಡ್ಸ್ ನೊಟ್ಟಿಗೂ ಪೂರ ಅಪ್ಪಾಗ ಕ್ಯಾಪ್ಚರ್ ಮಂತಿನ ಮೂಮೆಂಟ್ಸ್ ಮತ್ತು ಮೊಬೈಲ್ ಇತ್ತಂಡು. ಸೊ ಅವೇನು ನಿಕ್ಲಿಗೆ ಶೇರ್ ಮಲ್ಪಕ ಬಂದು ಎನ್ನಿಯೆ. ಸೊ ಸಕ್ಕತ್ತಿತ್ತು ಮಾತ್ರ ನೀವು ಓಪನಿಂಗ್ ದಿನ ಮಸ್ತ್ ಗ್ರ್ಯಾಂಡ್ ಅದು ಓಪನ್ ಮಂತಿತ್ತೀರು. ಲೈಟಿಂಗ್ ಆವಡ ಅಥವಾ ನೀರದ ಒಂಜಿ ಆ ಲೈಟಿಂಗಿಗೆ ನೀರು ಮತ್ತು ಇಪ್ಪು ನಲ್ಪ ಬಾತುಕೋಳಿ ಅವಡು ಪೂರ ಸೂಪರ್ ಇತ್ತಂಡು. ಸೊ ತೂತು ಎಂಜಾಯ್ ಮಾಡ್ತಿದ್ದೆ ಫುಲ್ ವೀಡಿಯೋನು ಅಂಚನೆ. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಪುಂಡು ಪಂಡು ಎನ್ನೊಂದುಲ್ಲೆ. ಸೊ ಅಲ್ತ ದೇವೇನ ಫೋಟೋಲ ಮೇರು ದೆತ್ತು ಬತ್ತಿತ್ತೀರು ವೀಡಿಯೋ. ಸೊ ಅವೆಲ್ಲ ನಿಗಳೊಟ್ಟಿಗೆ ಶೇರ್ ಮಂತೊಂದುಲ್ಲ.
ವಾಯಿ ಬೊಕ್ಕ ಇಂಕ್ಲಿಗ್ ಮಸ್ತ್ ಬಡ ಒಂದಿತ್ತಂಡು ಸೊ ಒಂಜಿ 2 ಗಂಟೆ ಪೊರ್ತತ. ಸೊ ಅಂಚಾದ್ ಸಾಗರ್ ಹೋಟೆಲ್ ಉಂಡತ ಕಾಲದ ಮಸ್ತ್ ಫೇಮಸ್ ಹೋಟೆಲ್, ವೆಜ್ ಹೋಟೆಲ್. ಸೊ ಅಂಚಾದ್ ಅಡೆ ಬೋದು ಅಪರೂಪಗ್ ಅಮ್ಮಗ್ ಏನು ತಿನ್ಪಾವನು. ಸೊ ಯಾನ್ ಬರ್ನಾಗ ಅಮ್ಮಗ್ ಗಮ್ಮತ್ ತಿನ್ಪಾವೆ ದ ಪಂಡ ನಮ್ಮನ ಲೈಫ್ಡ್ ಇಂಪಾರ್ಟೆಂಟ್ ಆಯಿನ ವ್ಯಕ್ತಿಲೆಗ್ ನಮ್ಮ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರೊಡು. ಸೊ ಅಂಚಾದ್ ಆರ್ ದಾಲ ತಿನ್ಪುಜೆರ್. ಸೊ ಆರ್ ತಿನ್ಪುನಾಂಡಲ ಆನ್ ದೆತ್ತು ಕೊರ್ಪೆ. ಸೊ ದೆತ್ತು ಕೊರ್ದು ತಿಂದು ಮಸ್ತ್ ಖುಷಿ ಆಂಡ. ಸೊ ಅಂಚಾದ್ ಸೀದಾ ಬೊಕ್ಕ ಇಲ್ಲಾಗ್ ಬತ್ತೆ. ಸೊ ಈ ವ್ಲಾಗ್ ನಿಕ್ಲಿಗ್ ಇಷ್ಟ ಆತಂಡ್ ಪಂದ್ ಎನ್ನೊಂದುಲ್ಲೆ ನಮ್ಮನೊಟ್ಟುಗು ಮಲ್ಲಿನ ಒಂಜಿ ಕಿನ್ನ ಟ್ರಿಪ್ ನಿಕ್ಲಿಗ್ ಇಷ್ಟ ಆಪುಂಡು ಪಂದ್ ಎನ್ನೊಂದುಲ್ಲೆ. ಸೊ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಈ ವ್ಲಾಗ್ ನಿಕ್ಲಿಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಅಂಚನೆ ವಿಡಿಯೋನು ಮಾತ್ರ ಶೇರ್ ಮಲ್ಪಲೆ. ಅಂಚನೆ ಏರೆನ್ ನಾ ಪೊಸತ್ ವಿಡಿಯೋ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂಡ ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.